ಟಾಟಾ ಅದೇ ಟಾಟಾ ಅಲ್ಪುನಿ ಗಾಯ್ಸ್ ನಿಕುಲು ಖಾಲಿ ನಾ ಆಂಗ್ರಿ ಅಮ್ಮ ಅಂತ ತುಲೆ ನಮ್ಮ ಗೆನ್ನ ಮೆತ್ತಿ ಎತ್ತು ಮೋಕೆ ತುಲೆ ತುಲೆ ಗಾಡಿ ದಕ್ಕರ ಜನ ಬೇದಿರುತ್ತೆ ಎರಡು ಜನ. Hello guys, welcome back to a new vlog. Guys, ನೀ ಕಾಣೆ ಕಾಣೆ vlog ಮಲ್ಪ ಶುರು ಮಲ್ದೆ ಅದೇ ಬನ್ನ ಕೋಡೆ ಹಿಂಗ್ vlog ಮಾಡ್ರೆ ಆತಜಿ ಬನ್ನ ಯಾನು ಕುಡ್ಲಾ ಹೋಗಿತ್ತೆ ಕುಡ್ಲಾ ಹೋದ್ ಬನ್ನಾಗ ಆಲ್ರೆಡಿ 7 ಆಯ್ತಾನೆ ಬೈಯಾಗ ಆಜೆ ಆಜರ ಆಜೆ ಮುಕ್ಕಳ ಅಂಚ ಆಯ್ತಾನೆ ಸಂಚಾತ ಹಿಂಗ್ vlog ಮಲ್ಪ ಆತಜಿ ಅಂಚೈತೆ ಕಾಣೆ ಯಾನ್ ಲಗದು ಬೇಗ ಚಾಪುರ ಮಲ್ತಾಣಿಲ್ಲ ಅಲ್ಲಿ ಚಾಪುರ ಮಲ್ತಾ ಇರ್ಬೇಕಾರೆ ನಮ್ಮ ಮಲ್ಲ ಮಗ ಲಗದುಲು ಎನ್ನ ಅಯ್ಯೋ ಆಗಲ್ಲ ಗಮ್ಮತ್ತುಂಡು ಲಕ್ಕದು ಸೀದಾ ಏನೋ ನಾಡ ಇರ್ತೀನಿ ಈಗಿನ ದೊಡ್ಡ ನಾಡು ಹೋಗ್ತೀನಿ ದೊಡ್ಡ ದೊಡ್ಡ ನೋಡು ಬಾಗಿಲು ಹೋಗೋದು ಬಗ್ಗೆ ಒಂದು ದೊಡ್ಡ ನೋಡು చెప్పుడు ಅಂತ ಉಂಟು. ಬಲೆ ಗೈಸ್ ಚಾಪಲ್ಕ ಅಪ್ಪ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಮೂಲ ಮೂಲ ಹಾಯ್ ಬಲ್ಲೆ ಹಾಯ್. ಕುರಂಜಿ angry bird Arushi angry Nirmala angry all angry and next level ಅವು ಆಂಗ್ರಿ ಆಂಡ ಮಾತ್ರ ಆಂಡ ಮಾತ್ರ ಇರ್ಲಿದ್ದೇರು. ಆಮೇಲೆ ಕಂಡಿದ್ದೆ వచ్చాయి ಆಮೇಲೆ ಡಬಲ್ ಹಾಕೋಣ ಬೆಚ್ಚೋಡು. ಹೊಸ ಮುಟ್ಟಿಯಾ ಹೊಸ ಮುಟ್ಟಿಯಾ ಬಾಬು ಪಸ ಮುಟ್ಟಲ್ಲ ಬಾಬು ಪಸ ಮುಟ್ಟದ ಜಪ್ಪವನಿಗೆ ಓ ಹೊಸ ಮುಟ್ಟದ ಉದ್ಘಾಟನೆ ಮಲ್ತೊಂದುಲ್ಲೆರ್. ಹೊಸ ಮುಟ್ಟತ್ತು ಪಾಡ್ದೇರು ನೆಡ್ದುಂಬು ಅಣವಿನ ಪಾಡುಜೆರ್ ಏಪಲ ಲಡಾಯಿ ಮಲ್ತೊಂದುಪ್ಪುವೆರ್ ಪೂರ ಅವು ಬೋಡು ಉಂದು ಬೋಡು. ಟಾಟಾ ಅದೇ ಟಾಟಾ ಅಲ್ಪುನಿಯ ದೂರಪಿನಿ ಬಲೆ ಮುಟ್ಟೆದು ಕೈಡಲೆ ಮುಟ್ಟೆದು ಕೈಡಲೆ ಉದೆನ್ ದೆಕ್ಕದಿ ಕೊಡು ಎಡ್ಡೆ ಮಲ್ತದ್ದು ಪಿರಿಯಪನ ಮಾತ್ರ ಪಾಡೋಡು. ಆಯ್ಚಿ ಬಾಬು ಆಯ್ ಆರಿನ ಬಾಬು ಉಂಡು ಮಗ. ಹಾ ಓ ಬಾಬುಯಾ ಮುಟ್ಟು ಪಾಡ್ರೆ ಆಪು ಜೋರ್ತಿಗೆ ಅಲ್ಲಿ ಕೂಡ ಬಿರಾತ ನಂಚೆನೆ. ಹ್ಮ್ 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 ವೆರಿ ಗುಡ್ ಅಲ್ಲ ಮಸ್ತ್ ಬಾರಿ ಖುಷಿ. ತುಳಿ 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 ಒಂಜಿ ಮುಟ್ಟೋಗಿತ್ತು ಲಡಾಯಿ ಇದ್ರೆ ಎಕಡೆ ಒಂಜಿ ಒಂಜಿ ಬಾಡಿದಿರತ್ತೆ ಇತ್ತು ಲಡಾಯಿ ಕೊರ್ಮಗ ಮುಟ್ಟುಗರ್ಲೆ ಅರೆ ನೂಕೊಂದ್ರಿ ನೂಕೊಂದ್ರಿ ಬೆಚ್ಚೋಡುದು ಎಂಗ್ಲ ಆಂಗ್ರಿದಿರಿ ಎಂದ ಏ ಮುಟ್ಟುಗರಿಯಾ ಆರಣ ಮುಟ್ಟುಗರಿಯಾ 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 ಆ ಬೆಚ್ಚ ಗಾಯ್ಸ್ ಒಂಜಿ ಮುಟ್ಟುಗೋಸ್ಕರ ಇತ್ತೆ ರಡ್ಡು ಲಡಾಯಿ ಒಂದುಂಡು. ಮುಟ್ಟಾಲ್ ವಾಡೋನಿ ಅದೇ ಗೈಸ್ ಫೈನಲಿ ಇತ್ತ ಸೆಟಲ್ಮೆಂಟ್ ಆಂಡ್ ಒಂಜಿ ಅವು ಮುಟ್ಟು ಒಂಜಿ ಒಂದು ಮುಟ್ಟು ಒಂಜಿ ತನ್ನ ಸಮಾಧಾನ ಇಜ್ಜಿ ಕಿಂಜೆಕ್ ಮಲ್ಲ ಪಾಪ ಆಯ್ತಾ ಆತಿಗೆ ಪೋಂಡು. ಅಯ್ಯೋ ಇಡಪ್ಪ ಬರೇ ಮಗ ಟಾಟಾ ಅಲ್ಪ್ಲೆ ಟಾಟಾ ಅಲ್ಪ್ಲೆ ಅಪ್ಪ ಟಾಟಾ ಅಲ್ಪ್ಲೆ ಮಾಮ ಮಾಮ ಪೂರಲೆ ಬಾಯಿ ನಾನ ನಾನ ಬರೋಡು ನಾನೇ ತಿನ್ಬೋದು. ಹಾ ತುಲೆ ಗಾಯ್ಸ್ ನಿಕುಲು ಖಾಲಿ ನಾ ಆಂಗ್ರಿ ಅಮ್ಮ ಅಂತ ತಿನ್ನದ ತುಲೆ ನಮ್ಮ ಗೆನ್ನ ಮೆತ್ತಿ ಎತ್ತು ಮೋಕೆ ತುಲೆ ಬಾಲೆಲೆಗ್ ಅಪ್ಪೆಡ ಮೋಕೆನೆ ಪೂ ಅಪ್ಪೆಲ್ಲೆಗ್ ಬಾಲೆಲೆಡ ರಡ್ಲ ಸೇಮ್ ಅಮ್ಮ ರಡ್ಲ ಆಂಡವು ಬಾಲೆಲ್ಲ ಉಪ್ಪುಡು ಗೊತ್ತಾಂಡದೆ ಎಂಕ್ಲ ಉಂಡ ಪಂಡ. ಅಪ್ಪೆ ಜಾಸ್ತಿ ಮಾತ್ರ ಮಗ ಹಾಕೊಂಡು ಗಾಯ್ಸ್. ಅಯ್ಯ ಅಯ್ಯ ನಿನ್ನ ಮಕ ನಾಯಿ ನೆಕ್ಕ ಸುನಾಮಿ ಬಂದು ನಿಲ್ ಸುತ್ಕೊಂಡು ಹೋಗ. ಮಂಚಿನ ಮೋಕೆ ಅಪ್ಪ ಅಪ್ಪೆ ಕಮ್ಮಿ ಮಗ ಕಂದ ಜಾಸ್ತಿ. ಅವಿಯೇ ಬಂಪಿನಿ ಅಪ್ಪೆ ಕಮ್ಮಿ. ಅಪ್ಪೆ ತೀರದ ಬರೋಣ ಇಂಚ ಕೆಪ್ತಂಡೆ ಜುವತಿ ಅಂಚೆ ಕೆಪ್ತಂಡೆ. ಅಯ್ಯೋ ಫುಲ್ ಫೇಮಸ್ ಆಗಿದೆ ಅಮ್ಮ ಇದು ಇನ್ಸ್ಟಾಗ್ರಾಮ್ ಫೇಮಸ್ ಏನು. ಓ ಜಿಂಗನ ಗೊತ್ತಿರೋ ಜನ ಹಂಗಿದ್ದೀವಿ ಅಲ್ಲಿ ಹಂಗಿದ್ರೆ ಒಬ್ಬ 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 ಬಾರಿ ಮೋಕಿಯ ಎನ್ನ ಪಪ್ಪ ಎನ್ನ ಮಗೆ ಎನ್ನ ಮಗೆ ಎನ್ನ ಮೋಕೆದ ಮಗೆತ್ತ ನಾಲ್ಕು ನಾಲ್ಕು ಎನ್ನ ಮಗೆ ಎನ್ನ ಮಗೆ ಪಪ್ಪ ಅಂಕೊನೆ ಇರು ಮಗ ಇರ್ನ ಎನ್ನ ಮಗಿ ಮೋಕೆದ ಮೋಕೆದ ಮಗೆ ನಿಗು ಬೋಲೆ ಅಮ್ಮ ತಿನ್ನಲಿ ಬೋಲೆ ನಿಗು ನಿಗ ಅಮ್ಮ ತಿನ್ನಲಿ ಬೋಲೆ ನಿಗ ಅಮ್ಮ ಅಮ್ಮ ತಿನ್ನಲಿ ಬೋಲೆ. ಏ ಎನ್ನ ಮಗೆ ಏ ಅಮ್ಮ ತಿನ್ನಲಿ ಬೋಲೆ ಅಮ್ಮ ತಿನ್ನಲಿ ಬೋಲೆ ಅಪ್ಪನ ತಿನ್ನಲಿ ಬೋಲೆ ಎನ್ನ ಎನ್ನ ಅಮ್ಮ ಎನ್ನ ಮಗೆ ಏ ಎನ್ನ ಮಗೆದ ಎನ್ನ ಮಗೆ ಬೋಲೆ ನಿಗ ಅಮ್ಮ ತಿನ್ನಲಿ ಬೋಲೆ ನಿಗ ಅಮ್ಮ ತಿನ್ನಲಿ ಬೋಲೆ. ಅನ್ನ ಅನ್ನ ಎನ್ನ ಮಗೆ ಎನ್ನ ಮಗೆ ಅನ್ನ ಮಗೆ ಬರ್ಗುದಿಲ್ಲ ಎನ್ನ ಮಗೆ ಎನ್ನ ಮಗೆ ಎನ್ನ ಪಪ್ಪ ಮಗೆ ಅಮ್ಮ ತಿನ್ನಲಿ ಬೋಲೆ ಅಮ್ಮ ತಿನ್ನಲಿ ಬೋಲೆ ಪಪ್ಪ ಬದ್ಲಿ ಪಪ್ಪ ಬದ್ಲಿ ಮಗ ಪಪ್ಪ ಗಣಪತಿನಿ. ಗಾಯ್ಸ್ ಅಲ್ಲಿ ಇಂಚಿ ನಮ್ಮ ಅಪೂರ್ಣ ಚಪಾತಿ ಅವನೊಂದು ಚಪಾತಿ ಮಲ್ತೊಂದು ಚಪಾತಿ ತಿನ್ನೊಂದು ಎಂಕಲೆ 4:30 ಲಾಸ್ಟ್ ಗಂಜಿ ಎಂಕಲ ಅಮ್ಮಗಳ ಅಲ್ಲಿ ಗೈಸ್ ರಡ್ಡಿ ಬರಿತೀನಿ ಎಂಕಲಿಗೆ ಮೂಲೆ ತಿಂತಲು ಅಂಚಿನ ಮಲ್ಪುನು ಇಂಚಿಡಿ ತಿನ್ಬಿನಿ ಪಪ್ಪಾಗಿಜ್ಜೆ ಮಗ ಚಪಾತಿ ಪಪ್ಪ ಚಪಾತಿ ಕೊರ್ಲಿ ಪಪ್ಪ ಚಪಾತಿ ಕೊರ್ಲಿ ಮಗ ಒಬ್ಬ ಇವತ್ತು ಮಲ್ಲ ತುಂಡು ಕೊರ್ನಿ ನಮ್ಮ ಬಾಬಾ ಒಂತೆ ಕೊರ್ನಿ ಅಂಕ ಅಲ್ಲ ಎನ್ನ ಮಲ್ಲ ಮಗ ತೊಲೆ ಹೆಂಗೆ ಏತ್ ಕಂತು ಕೊರಿಯೋಲು ಇಂಗೆ ತಿರ್ತು ಬರುಂಡು ಕೂಡ ಪಾಡ್ನಲ್ಲ ಪಾಪ. ನಿನ್ನಮ್ಮ ನಿನ್ನಲ್ಲೇ ಸೆಂಟ್ರ್ ಜಾಗದಲ್ಲಿ ಗುಂಡಿ ಹೊಡೆಸ್ಬಿಡ್ತೀನಿ, ಒಳಗಡೆ 6 ಅಡಿಗೆ 8 ಅಡಿ ಹೊಡೆಸ್ತೀನಿ. ವೆರಿ ಗುಡ್ ಮಗ, ವೆರಿ ಗುಡ್. ಏನ ಮಗ ಏದು ಗುಡ್ಡುದಲ್ಲ ಮಗ ತುಲೆ ಗಾಡಿ ದಕ್ಕರ ಜನ ಬೇದಿರುತ್ತೆ 2 ಜನ ಬಾರಿ ಒಂಜೇ ಗಾಡಿ ಯಾವ ಮಗ ಅವು ಜಾಸ್ತಿ ತಾರೆ ಅವು ಒಂಜೇ ಗಾಡಿ ದಿಕ್ಕೊಂದಿಲ್ಲ ಗಾಡಿ ಅವಳಿ ಮಗ ಇಡಲೆ ಇಡಲೆ ಮಗ ಇಡಲೆ ಮೂಲು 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 ದಕ್ಕಲೆ. ವೆರಿ ಗುಡ್ ವೆರಿ ಗುಡ್ ಮಗ, ವೆರಿ ಗುಡ್. ಅವು ಅಂಚಿ ಇಂಚಿ ಪೂರ ಎಲ್ಲ ಬಲ್ತೊಂದುಂಡು ಇತ್ತೆ ಒಂದು ಅಡಿಗೆ ಆ ಏದು ಪೊಲ್ಲಾಯಿನಿಯಾ ಓಲ್ದಲ್ಲ ಪ್ರಯೋಜನ ಇದ್ರು ಗೈಸ್. ಜೋಕುಲು ಮಾತ್ರ ದಿಕ್ಕಿನ ಎಡ್ಡೆ ಆಯ್ತು ದಿಕ್ಕೊಂದಲ್ಲ ರೆಕಾರ್ಡಿಂಚಿ ಕಡೆ ಲುಕ್ ಐತಿ ರೇಟ್. ನೀರು ರಟ್ಟವನು ಪಾತ್ರ ಕೊಡ್ತೀನಿ ಯಾ ಪಾಪದ ಗೈಸ್. ಹೌದಾ ಮಗ ಡ್ಯಾನ್ಸ್ ಮಲ್ಪುನು? ಅಯ್ಯೋ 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 ತಿಕ್ಲಿ ಮಗ, ತಮ್ಮ ತಿಕ್ಲಿ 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 ಸಮ ತಿಕ್ಲಿ ಮಗ. ವಾ ವಾ ಆ ಆಣ ಮಗ ಅರ್ಧ ನಿಜೆ ಕುಂಟಾಡ್ತೀನಿ ರುಮ್ಮಿನ ಶೇಷೆ ರಟ್ಟಾಯಿಲ್ಲ ಮಗ ನೀರು ನೀರು ರಟ್ಟಾಯಿಲ್ಲ ಅಲ್ಲ ಮನೆ ಇದಕ್ಕೆ ಇದಕ್ಕೆ ದಾಲ ಪಕ್ಕ ಮೀರುಂಡು ಪೈ ಮೀರುಣ್ಣ. ಓಕೆ ಗಾಯ್ಸ್, ಇತ್ತೆ ನಮ್ಮ ನೀರು ರಟ್ಟಾಗ ನೀರು ಗಾಡಿ ಕ್ಲೀನ್ ಮಲ್ತಾಂಡಿ ಏನೇನೆ ಮೂರಣ್ಣ ತೊಂದರೆ ರಟ್ಟ ಆಂಡ್ ಗಾಯ್ಸ್ ಇತ್ತೆ ನಮ್ಮ ನೀರು ರಟ್ಟ ಸೀನ್ ನಮ್ಮ ನೆನ್ಪಾಡುಗ ನಮ್ಮ ಗಾಡಿ ವಾಶ್ದಾ ಗಾಡಿ ಅದೇ ಬೋ ಗಾಡಿ ವಾಶ್ದ ಬಾಡ್ಗನ ಅಮ್ಮ ಇಡ್ಡ ದೆಕ್ಕೋಲಲ್ಲಿ. ಏ ಅಯ್ಯೋ ನಾ ಬಾಲ ಚಂಡಿ ಮಲ್ತೀನಿ ಪಾಪ ಅಪ್ಪ ಯಾವ ಅಯ್ಯಯ್ಯೋ ಕ್ಲೀನ್ ಮಲ್ತೀನಿ ಮಗ ನೀರು ಬಾಂಡ ಯಾವ ನೀರು ಬಾರ್ದು ಕ್ಲೀನ್ ಆಡವು ನನಜ್ಜಿ ಆಣ ಮಗ ಕ್ಲೀನಿಂಗ್ ಅವು ಮುಗಿದ್ರಿ ನೀರು ಕೊಟ್ಟು ತೋಡ್ಡು ಬದು ಕಾರ್ತೀನಿ ಚಿಕ್ಕ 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 ಇನ್ನ ಚಿಕ್ಕ. ಗೈಸ್ ಫೈನಲ್ ನಮ್ಮ ಗಾಡಿ ಕ್ಲೀನಿಂಗ್ ಆಡಿ ಮಚ್ಚೊಂದುರ್ಲಿರಿ ಆಂಡ್ ಮಗ ಆಂಡ್ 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 and ತೌ ನನ್ನ ಅತ್ತ ಮಗ ಕುಂಟು ನೀರು వచ్చిన ಯಾವ ಮಗ ಮಸ್ತಾನ వచ్చిన ಇದು ಭಾರಿ ಶೋಕ ಆತ ನೀರು వచ్చిన on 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 on. Guys ಸರಿ ಮಧ್ಯಾಹ್ನದ ಒಣಸ್ಕ ನಮ್ಮ ಬಂಗುಡೆ ಫ್ರೈ ಒಂದು ಬಾಂಗ್ಡಾ ಫ್ರೈ ಬಾಂಗ್ಡಾ ರವಾ ಫ್ರೈ ನಾನು ಮಾಡ್ತೀನಿ ರವಾ ಫ್ರೈ ಮಾಡ್ತೀನಿ. ಅದು ಶಾಪ್ ಕೋಡದ ಮೀನಾ ಒಂದು ಕೋಡದ ಮೀನಾ. ಸಾರಿ ಗೈಸ್, ನಮ್ಮ ಇಂಥ ಫ್ರೆಶ್ ಮೀನು ಹತ್ತೀನಿ ಸಾಬೇರೆ ಕಲ್ ಕಲ್ಕ ಬಂದಿತ್ತೆ ನಂಬರ್ ಒನ್ ಫ್ರೆಶ್ ನಂಬರ್ 1 ಮೀನು ಸಾರು ಸಾರು ಭಾರಿ ಶೋಕ್ ಗಾಯ್ಸ್ ಇಂಚಿನ ಶೋಕ್ ಏನ ಬುಡಿದೇನಿ ಮಲ್ತಿ ಬಕ್ಕ ಅವು ಶೋಕ್ ಆವಡತ್ತ ನಗುವುದೋ ಅಳುವುದೋ ನೀವೇ ಹೇಳಿ. ಗೈಸ್ ಇಂಚಿನ ಅನ್ಯಾಯ ಒಂದು ಹಣ ಉಂಟು ಶೋಕ್ ಆತನಂದೇ ಮನೋಡಿಗೆ ಅದು ಜಿಂದ ಬಂಡ ಪಟ್ಟು ಪಟ್ಟು. ಸೊ ಗಾಯ್ಸ್ ಫೈನಲಿ ನಮ್ಮ ಒಣಸ್ಪುರ ಅದು ಒಣಸ್ಪುರ ಆಂಡ್ ಒಣಸ್ಪುರ ಆದನ ನಮ್ಮ ಜೋಕ್ಲಿನ್ ಪುಟಾಣಿನ ಜೆಬ್ಡಾವಡು ಅಂಚ ಯಾನ್ ಈ ಲಾಗನ್ ಇಡೆಗೇನು ಮಲ್ಪೆ. I hope ನಿಗಡೆ ಒಂದು ವಿಡಿಯೋ ಇಷ್ಟ ಆನಂದೇನ್ವೆ ಇಷ್ಟ ಆಯ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನನ್ನ ಸಿಗ್ಗ ನಮ್ಮ next vlog. Until then tata bye bye take care.